ಟೆಕ್ಕರೆ ಬೈದೇರು ಲಪ್ಪೆರೆ. ಜಾಗೇರ ಟೆಕ್ಕರೆ ಬೈದೇರು ಲಪ್ಪೆರೆ ಜಾಗೆ ದಕುಲು ಬನ್ನಾಗ. ಮಣಿಪಾಲ್ದ ಭಾರತ್ ಸಿನಿಮಾ ಉಲ್ಲ ಎಂಕುಲು ಮಾತ. ಸೊ ಮಸ್ತ್ ಜನ ಸೇರ್ದೇರು ಆ್ಯಂಡ್ ಸೊ ಕುಡ್ಲ ಕುಡ್ಲ ಎಲ್ಲೆ ಮಲ್ತೊಂದುಲ್ಲೆ ಎಂಕುಲು. ಸೊ ಕುಡ್ಲಡ್ ಎಲ್ಲೆ ಆಜರೆ ಗಂಟೆಗೆ, ಮೂಲು ಇನಿ ಆಜರೆ ಗಂಟೆಗೆ ಸ್ಟಾರ್ಟ್ ಆಯರುಂಡು. ಮಸ್ತ್ ಜನ ಸೇರ್ದೇರು ಆ್ಯಂಡ್ ಮಸ್ತ್ ಖುಷಿ ಆವೊಂದುಂಡು. ಎಂಕಲ್ನ ಮಾತ ರಡ್ಡ್ ಎಕರೆದ ಟೀಮ್ಲ ಉಲ್ಲೇರು, ಮಸ್ತ್ ಆರ್ಟಿಸ್ಟ್ನಕುಲ್ಲ ಬೈದೇರು. ದನಿ ಬೂರಿಯರು. ಸೈತಿಲಕ ತೋಜುವೆರ್. ಪೊಪ್ಪ ಬದುಕುವೆರಾ? ಜಾಸ್ತಿ ಪಂಡ 2-3 ಡೇಸ್. ಅಲ್ಲ, ಲವರ್ ಬತ್ತಲ್ಲ ಅಲೆಗೆ ನಮಗೆ ಲವ್. ಪ್ರಪೋಸ್ ಮನ್ಪೆರೆ ಇದು ಕಾಪುಡ. ಈ ಮದ್ಮೆ ಅಲ್ಲ. ಯಾನ್ ಮದ್ಮೆ ಅಂಡ ಅವು ಅರಿನಿ. ನಮ್ಮ ಐಸೂರು ಸಂಜೀವನ್ ನಿಜ್ಜರ ಅರ್ನ ಸೆಟಪ್ ಅತ್ತ ಯಾವು. ಈನ ವಿಷಯ ಪೂರ ಗೊತ್ತಾದ. ನಮ್ಮ ಸುರು ಜಾಗದ ವಿಷಯ ದಾದ ಅನ್ಪಲ್ಲೆ. ನೀನು ಈ ಸಲ ಲಗಡ್ ಜತ್ತಿಜಿ. ನನಗೆ ಕೇರ್ಪೇರ್. ಯಾನ್ ಕೇರ್ಪುನ ಬೇಲೆ ಒರಿ. ಯಾನ್ ಪೋಲಿಯ? ಈ ಪೋಲಿ ಅತ್ತು ಈ ಬಟ್ಟೆ. ಎಂಕೊರಿಯಾಗ ಹಾಕು. ಪಾಪಿಗ. ಮಸ್ತ್, ಸೂಪರ್ ಇತ್ತು. ಸೂಪರ್, ಪೂರ ಮಾತೆಲ್ಲ ಕಾಮಿಡಿ, ಪೂರ ಮಸ್ತ್ ಇಷ್ಟ. ನಾಮ. ಡಿಫ್ರೆಂಟ್ ಇತ್ತು ಸ್ಟೋರಿ. ಬೊಕ ಮಾತಾಡ್ಲ ಜೋಕಿತ್ ನೆಟ್ಟೆಲ್ಲ ತೊಂಡು ಡಿಫರೆಂಟ್ ಇತ್ತು, ಖುಷಿ ಆಯ್ತು. ಕೊರ್ಲು. ತುಳುನಾಡಿಗೆ ಒಂಜಿ ವಂಡರ್ಫುಲ್ ಕಾಮಿಡಿ ಮೂವಿ. ಈ ವರ್ಷದ ಎಂಕ್ ಡೌಟ್, ಈ ವರ್ಷ ಏನಾಗ ಈ ವರ್ಷ ಪೂರ್ತಿ ಇಂಚಿನ ಸಿನಿಮಾ ಬರಂದು ಬಣ ತೋಜುಂಡು. ವಂಡರ್ಫುಲ್, ಪೂರಗಲ್ಲ. Thank you. ಎಡ್ಡೆ ಆಯ್ತು ಫಿಲ್ಮ್, ಎಡ್ಡೆ. ಹಾಂ ಹಾಂ ಓಕೆ, ಬಂದು ಅಂತಾರೆ. ಸೂಪರ್. ಓಕೆ. ಫ್ಯಾಮಿಲಿ ಪಿಕ್ಚರ್ ಮೊರಾಲಿಟಿ ಉಂಟು. ಮಾತ ಫ್ಯಾಮಿಲಿ ದಕ್ಲ ಅರ್ಥ ಮಲ್ಪುನ ಬೊಕ ಹೀರೋ ಎಲ್ಲ ಪಿಕ್ಚರ್ ಭಾರಿ ಲೈಕ್ ಆ್ಯಕ್ಟ್ ಮಲ್ಲೆ. ಹೀರೋ ಇಲ್ಲ ಅಂಚೆ ನಮ್ಮ ವಿಷ್ಣು ನಾಯ್ಕರ್, ನವೀನ್ ಪಡೀಲ್ ಭಾರಿ ಎಡ್ಡೆ ಪಿಕ್ಚರ್. ಮಾತೆಲ್ಲ ಪ್ರತಿ ಇಲ್ಲದಕ್ಕಲ್ಲ ತುಳುನಾಡ್ದಕ್ಕಲು ತೂಪಿನಂಚಿನನೇ ಹೆಚ್ಚು. Awesome movie, total comedy, total super. Story ಅಂತೂ ಸೂಪರ್. ಪ್ರತಿಯೊರಿಗೂ ಮಿಡಲ್ ಏಜ್ ಅವಳು, ಓಲ್ಡ್ ಏಜ್ ಅವಳು, ಪ್ರತಿಯೊರಿಗೂ family entertainment. 100 days success sir, super. ಮಸ್ತ್ ಕಾಮಿಡಿ. Super. Super movie. Best by ವಿನಾಯಕ್ನ direction ಬಂದಾಗ ಆಬ್ವಿಯಸ್ಲಿ ಐಟ್ ಕಾಮಿಡಿ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡು ಇಂಕುಲು ಎಂಚ ಕಾಮಿಡಿ ಎಕ್ಸ್ಪೆಕ್ಟ್ ಮಲ್ದಿತ್ತಾನ ಅಂಚನೆ ಉಂಡು. 100% ಎಂಟರ್ಟೈನ್ಮೆಂಟ್. ಎವ್ರಿ ಆರ್ಟಿಸ್ಟ್, ನಮ್ಮ ಟೀಮ್ದಲ್ಲಿ ಆರ್ಟಿಸ್ಟ್ ರೂಪ ಇದ್ದಾರೆ, ಹೀರೋ ನಾಗರಾಜ್, ಅಂಚನೆ ಹೀರೋಯಿನ್ ನಿರೀಕ್ಷಲ ಸೂಪರ್ ಆ್ಯಕ್ಟ್ ಮಾಡಿದಳು. ಇತ್ತೆ ಎಂಚ ಫೀಲ್ ಆವೊಂದುಂಡು? ನೇರೇಕ ಮಸ್ತ್ ಪಂಡರೆ ರಡ್ಡ್ ಎಕ್ರೆದ ಬಗ್ಗೆ. ಇತ್ತೆ ಜನಕ್ಕೆ ರೆಸ್ಪಾನ್ಸ್ ಹೀರೋಯಿನ್ ಅನ್ಪು. ಸೊ ಫೈನಲಿ ಬೋಡಿತಿನವು ಎಂಕ್ಲೆಗ್. ಸೊ ಜನಕ್ಕುಲು ಎಂಚ ಮೂವಿನ ತೂಪೇರೆ ಆ್ಯಂಡ್ ಎಂಚ ರಿಸೀವ್ ಮಲ್ಪೇರೆ ಅಂದು. ಸೊ ಮಾತೆರೆಗ್ಲ ಖುಷಿ and every one enjoyed. ಅವೇ ಎಂಕ್ಲೆ ಮಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್. ಸೊ ಅದಕ್ಕೋಸ್ಕರ ಈ ಫಿಲ್ಮು. ಸೊ ಅಕಲು ಖುಷಿ ಆಗಿರೋದು ಎಂಕ್ಲೆಗ್ಲ ಖುಷಿ. ಬರ್ಪಿನ ವೀಕ್ಷಕರಿಗೆ ದಾದ? ಸೊ ಅವೇ ಬಂತ ಇಂಥ ವೀಕ್ಷಕರು ಏರ್ ಬೈದಿರ, ಸೊ ಅಕ್ಲಿಗೆ ಮಸ್ತ್ ಖುಷಿ ಆಂಡ್. ಸೊ 100% ಇತ್ನೇಟ ಆಯ್ನ ಮೂಜಿನೆ ಅದು ಪ್ರೀಮಿಯರ್ ಶೋ, ಮೂಜಿನ ಪ್ರೀಮಿಯರ್ ಶೋಡ್ಲ ಎಡೆಡ್ಡೆ ಫೀಡ್ಬ್ಯಾಕ್ಸ್ ಇತ್ತು ನಮ್ಮ ಮಾತಿರ್ನಲ್ಲ. ಸೊ 100% ನಿಕ್ಲಿಗ್ಲ ಖುಷಿ ಆಪುಂಡು, ನಿಕ್ಲ ಎಂಜಾಯ್ ಮಾಡ್ಬಾರು. ಮಾತೆರ್ಲ ಬಲ್ಲಿ, ಫ್ಯಾಮಿಲಿ ದೊಟ್ಟಿಗೆ ಬಲ್ಲಿ ಆ್ಯಂಡ್ ಸಪೋರ್ಟ್ ಮಾಡ್ಲಿ. Thank you. Very positive response ಉಂಟು. ದಾದ ಅನ್ಪಲ್ಲಿ? ಟೆಂತ್ಗೆ ಆ್ಯಕ್ಚುಲ್ ರಿಸಲ್ಟ್ ಇತ್ತ ಪೂರ ಮಾತಾಡೋದು. ಟುಡೇಸ್ ರೆಸ್ಪಾನ್ಸ್ ಪಾಸಿಟಿವ್. ಒಂದು ಜಾಗ, 2 ಎಕರೆ ಜಾಗ ಮಕ್ಕಳಿಗೆ ಜಾಗ ಮಾಡಿ ಇಟ್ಟರೆ ಏನೆಲ್ಲ ಆಗ್ತದೆ? ಇಲ್ಲ ಮಕ್ಕಳು ಜಾಗಕ್ಕೋಸ್ಕರ ಫ್ಯಾಮಿಲಿಯ ಹಿರಿಯರನ್ನು, ತಂದೆಯನ್ನು, ಇಲ್ಲ ಸಂಸಾರವನ್ನು ಯಾವ ಥರ ನೋಡ್ಕೊಳ್ತಾರೆ? ಅದೇ ಥರ ಸಂಸಾರದಲ್ಲಿ ಸರಸ ವಿರಸ ಹೇಗಿರ್ತದೆ ಮತ್ತು ಸಂಸಾರದಲ್ಲಿ ಏನು ತಾಪತ್ರಯಗಳುಂಟು? ಅದೆಲ್ಲ ಕ್ರೋಢೀಕರಿಸಿಕೊಂಡು ಈ ರಡ್ಡೆಕರ ಫಿಲ್ಮಲ್ಲಿ ಇಡೀ ಫಿಲ್ಮಲ್ಲಿ ಎಂಟರ್ಟೈನ್ಮೆಂಟನ್ನು ಕೊಟ್ಟಿದ್ದಾರೆ. ಅದರ ಒಟ್ಟಿಗೂ ಉತ್ತಮವಾದ ಸಂದೇಶವನ್ನು ಕೊಟ್ಟಿದ್ದಾರೆ. ಎಲ್ಲರೂ ಜನ ಮೆಚ್ಚುತ್ತಾರೆ. 101 ದಿವಸ ಶೋ ರನ್ ಆಗಲಿ ಅಂತ ಹೇಳ್ಬಿಟ್ಟು ನಮ್ಮ ಶಕಲಕ ಬುಮ್ ಬುಮ್ ತಂಡದ ವತಿಯಿಂದ ಆ್ಯಸ್ ಎ ಪ್ರೊಡ್ಯೂಸರ್ ಆಗಿಕೊಂಡು ನಾನು ರಡ್ಡೆಕರ ಫಿಲ್ಮ್ ತಂಡಕ್ಕೆ ಆಲ್ the best ಹೇಳ್ತೇನೆ. ನಿಮ್ಮ ಫಿಲ್ಮ್ ಡೆಫಿನೆಟ್ಲಿ ಯಶಸ್ಸು. ನಿರೀಕ್ಷೆ ಮೇಡಮ್, ನಮಸ್ತೆ. ನಮಸ್ತೆ. ಎಂಚ ಇತ್ತೆ ಮಸ್ತ್ ತೆಲ್ತೊಂದುಲ್ಲ ದಯಗೆ, ದಾದ ವಿಷಯ, ದಾದ ರೀಸನ್? ಏನು ಅವನಂತೂ ನನಗೆ ಗೊತ್ತಾಗ್ಬಿಡುತ್ತೆ. ರೆಸ್ಪಾನ್ಸ್ ಮಸ್ತ್ ಖುಷಿ ಆವೊಂದುಂಡು. ಎಂಕ್ ಬೋರ್ಡಿಗೆ ಆವೊಂದಿತ್ತು ಪಂಡ ಎರೆಗ್ ಮಸ್ಕತ್ತಡ್ ಎಕ್ಸೆಪ್ಟ್ ಮನ್ಪೇರು, ಪೂಣೆಡ್ ಎಕ್ಸೆಪ್ಟ್ ಮನ್ಪೇರು, ಬಟ್ ನನ್ನ ಕುಡ್ಲದ ಜನ ಎಂಚ ಐನ್ ಎಕ್ಸೆಪ್ಟ್ ಮನ್ಪೇರು. ಬಟ್ ನಿಮ್ಮ ಮಣಿಪಾಲದ ಶೋದು ನಾವು ಮಸ್ತ್ ಖುಷಿ ಆವೊಂದು. ಎಲ್ಲದಕ್ಕೆ ನನ್ನೆಲ್ಲ ಧೈರ್ಯ ಮಾಡ್ತೇನೆ ಎಲ್ಲ ನನ್ನೆಲ್ಲ. ಕೆಂಪ್ ಕೆಂಪತ್ ನಿಕ್ಲು ಯಾನ್ ಪನ್ಪುಜಿ, ನಿಕಲ್ ದಾಯಿ ಮೂವಿ ಬರೋಡು, ಇನಿ ಮೂವಿ ತೂಯಿ ನಕಲ್ಡ ನಿಕಲ್ ಕೇನ್ಲೆ ದಾಯಿ ಮೂವಿ ಬರೋಡು. ದಾಯಿ ಪಂಡ ಫುಲ್ ಫ್ಯಾಮಿಲಿ ಕುಲುದು ತೂಪಿನ ಅಂಚಿನ ಮೂವಿ. ಎಲ್ಲಿ ಜೋಕ್ಲಿ ಇರ್ದು ಬತ್ತಿನ ಮಲ್ಲಕ್ಲು ಮುಟ್ಟ ಬತ್ತದು ಕುಲ್ಲುದು ಒಟ್ಟಿಗೆ ಕುಲ್ಲುದು ತೂಪಿನ ಅಂಚಿನ ಒಂಜಿ movie. Full full on entertainment package ಎಂದು ಪನೊಲಿ. ಕಾಲಿಯಾನಾಗ ಆಯ್ ಗುರಿಟೆ. ಈ ಲೆಕ್ಕಡ್ ಅಮ್ಮೇರ ರಡ್ಡೆಕ್ಕ ರಡ್ಡ್ ರಡ್ಡ್ ಸೆನ್ಸ್ಲ ತಿಕ್ಕು ಜಾನ್.